ಓಕೆ ಎಂಕ್ಲು ಕೊಲ್ಲೂರು ಬೊಕ್ಕ ಮಾರ್ನಕಟ್ಟೆ ಸೀದಾ ಎಂಕ್ಲು ಮಲ್ಪೆ ಬರ್ತ ಒಂಜಿ ರೂಮ್ ಬುಕ್ ಮಾಡ್ತ ಮೂಲು ಸೆಲೆಬ್ರೇಟ್ ಮಾಡ್ತದೆ ನೆಕ್ಸ್ಟ್ ಇಲ್ಲ ಪೋಪಿನ ಅಂತ ಮೂಲೆ ಹಾಲ್ಟ್ ಮಾಡ್ತೇನೆ ಗೊತ್ತಿಸಿ ಸೆಲೆಬ್ರೇಷನ್ ಮಾಡ್ತ ಲೇಟ್ ಅಂಡ ಹೆಂಗೆ ಮೂಲೆ ಹಾಲ್ಟ್ ಮಲ್ಪಜಿ ರಾತ್ರಿ ಪೋಪ ಇದು ಸಹ ಬೀಚ್ ಲಡೆ ಹೆಂಗೆ ಫೋನ್ ಚಾರು ದೇವಸ್ಥಾನ ಆಗಿದೆ ಬಣ್ಣ ಗಡಿಗೆ ಲೇಟ್ ಆಗಿದೆ ಬೇಗ ಬೈತು ಇಡೀ ಒಂದು 5 ಗಂಟೆ ಕಡೆ ಬೈದರು ಎಂಕ್ಲು 10 5 ಗಂಟೆ ಆಗಿದೆ ಅಂಚದು ಎಂಗ್ಳು ಬೀಚ್ ಜಾಸ್ತಿ ಇದ್ದಾರೆ ಟೈಮ್ ಕೊಡ್ತೀವಿ ಒಂದು 7 ಗಂಟೆ ಆಗಿದೆ ಕೂಡ ರೆಡಿ ಆಗಿತ್ತು ಅಂಚದು ರಬ್ಬ ಜುಡ್ತಿರ್ತಿದ್ದು ಭತ್ತ ರೂಮ್ ರೆಡಿ ಆಗಬೇಕು ಸೆಲೆಬ್ರೇಷನ್ ಅವಳು ವೀಡಿಯೋ ಮಾಡ್ತೀನಿ
ಓಕೆ 14 ಪಂಡ ಎಂಕ್ಲು ನನ್ನ ಮುಸುಕಿದಾಡುವ ಮಂದಿ ಹಿಡ್ದು ರೂಪೋದು ಮುಟ್ಟನಾಗ ಸಣ್ಣ ಪೋದು ಮುಟ್ಟನಾಗ ಒಂಜಿ ಎತ್ತು ಕೊಡ್ತಾಪ ಗೊತ್ತಜ್ಜಿ ಒಂಜಿ ಒಂಜಿ 4 ಗಂಟೆನೆಲ್ಲ ಬೋರ್ಡ್ ಹಾಪುಡು ಸೊ ಅಂತೂ ಇಂತ 16 ಗಂಟೆ ಹಾಪುಡು ಸೊ ಇನ್ನಿತ್ತ ಈ ವ್ಲಾಗು ನಾನು ಎಂಡ್ ಮಾಡ್ತಂದಿಲ್ಲ ಸಿಗ್ತಾನಮ್ಮ ನೆಕ್ಸ್ಟ್ ವಿಡಿಯೋ ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ಜೈ ಶ್ರೀರಾಮ್.